ಹಾಯ್ ಫ್ರೆಂಡ್ಸ್ ಮತ್ತೆಂಚಲ್ಲರ್ ಯಾನಂತೂ ಸೂಪರ್ಲೆ ನಿಕ್ಲೆಂಚಲ್ಲರ್ ಅಂತ ಕಮೆಂಟ್ ಇಡಲ್ಲ ಬೊಕ್ಕ ಐತೆ ವಿಡಿಯೋ ಸ್ಟಾರ್ಟ್ ಮಾಡ್ಬೋಗ ಬೊಕ್ಕ ಸಬ್ಸ್ಕ್ರೈಬ್ ಮನ್ಪೇರು ಮಾಡ್ಪೊಡ್ಚಿ ಸಬ್ಸ್ಕ್ರೈಬ್ ಮನ್ಪೊಡ್ನಾಕ್ಲು ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ಲೈಕ್ ಮನ್ಪ್ಲೆ ಸಿರೋಕ ನಮ್ಮ ವಿಡಿಯೋ ಸ್ಟಾರ್ಟ್ ಮಾಡ್ಬೋಗ ಬಲೆ ಫ್ರೆಂಡ್ಸ್ 5 4 3 2 1 ಏನಿತ್ತ ವಿಷಯದೈತ ಪಂಡ ಅವು ಮಂತನೊಂದು ಇಂಚಾಪುಂಡು ಎಂದು ಅಂತನೆ ಇಂಚಾಪುಂಡು ಎಂದು ಉಂಡತ ಅವು ಎಂದು ಪಾರ್ಟ್ 4 ಮೊಕೊಂಜಿ ಇದಾಯ್ತ ವಿಷಯ ಗೊತ್ತುಂಡು ಫ್ರೆಂಡ್ಸ್. ಯಾನ್ ಶಾಲೆ ಪೋದಿಪ್ಪುನಾಗ ದೊಡ್ಡನ ವಿಡಿಯೋ ಮಂತದ ದೊಡ್ಡನ ಪ್ರಶ್ನೆ ಕೇಂದೇರಿ ವಿಡಿಯೋಗ್ರಾಫರ್ ಐಕ್ ದೊಡ್ಡ ಆನ್ಸರ್ ಕೊಡ್ತೇರೆ ಐಕೆ ಅನಿತ್ತೆ ವಾಯ್ಸ್ ಕೊಡ್ದಾತಂಡೆ ದಾಯ್ತ ಮಾತ ಪ್ರಶ್ನೆ ದೊಡ್ಡಡ ಕೇಂದ್ರ ಇತ್ತೆ ವಿಡಿಯೋ ತೂಕ ಫ್ರೆಂಡ್ಸ್ ಆಂಡ ವಾಯ್ಸ್ ಕೊಡ್ತೇನೆ ಯಾನಿ ಕುಂಟಿ ಮೈಪುಡು ಅಡಿಪೇರೆ ಬರ್ಲಿದಾಯಿ ಕುಂಟಿ ವೈಪುಡು ಅಡಿಪೆರಲ್ಲಿ ಅವು ದರಿದ್ರ ದೇವಸ್ಥಾನ ಗುಡಿ ಮುಚ್ಚಿದಿಪ್ಪುನಾಗ ಗಂಟೆ ಬೊಟ್ಟಿಯರ ಬಲ್ಲಿದಾಯಿ ದೇವಸ್ಥಾನಡು ಗುಡಿ ಮುಚ್ಚಿ ದಿಪ್ಪುನಕ ಗಂಟೆ ಬೊಟ್ಟೆರಲ್ಲಿ ದಾಯ ಪಂಡ ಅಪಗ ದೇವರು ಜೆತ್ತು ದಿಪ್ಪೇರು ಉಗುರು ತುಚ್ಚಿಯರ ಬಲ್ಲಿದಾಯಿ ಉಗುರು ತುಚ್ಚೆರ ಬಳ್ಳಿ ಅವು ದರಿದ್ರ ತಾರೆ ಕಲೆದು ಬಕ್ಕೋ ಪಸೆ ಸೇರ ಬಲ್ಲಿದಾಯಿ ತಾಯಿ ದರಿದ್ರ ಹಿಡ್ದುಕ ಇನ್ನು ಜಾಯಿಂಟ್ ಮನ್ಪೆರಲ್ಲಿ ಜಾಯಿಂಟ್ ಮಂತಂಡ ಇಲ್ಲುದಲ್ಲ ಈ ಗಲಾಟೆ ಹಾಕುದು ರಾತ್ರಿ ಎನ್ನೆಡು ಮುಂಚಿ ಬಪ್ಪೇರ ಬಲ್ಲಿದಾಯಿ ರಾತ್ರಿ ಮುಂಚಿ ಉತ್ಪೆರಲ್ಲಿ ಎಣ್ಣೆಗೆ ಪಾಡ್ದು ಅವು ದರಿದ್ರ ಬರ್ಪಣೆಗೆ ಮೈಪುಗು ದೊಂಕೆರ ಬಲ್ಲಿದಾಯಿ ಮೈಪು ದೊಂಕೆರ ಒಂದು ಮೈಪು ದೊಂಕುನ ಅವು ದಾಯ ಪಂಡ ಅವು ಲಕ್ಷ್ಮಿನ ಸಮಾನಾಗಿ ಆನುಲೆಗ್ ಮೈಪು ಮುಟ್ಟಾಯರ ಬಲ್ಲಿದಾಯಿ ಆನುಲೆಗ್ ಮೈಪು ಮುಟ್ಟಾಯರಲ್ಲಿ ದಾಯ ಪಂಡ ಅಕ್ಲೆಗ್ ಗಡ್ಡ ಮೀಸೆ ಬರ್ಪುಜಿಂದು ದುಂಬುದಾಕ್ಲೆ ಕಂಡೊಂತೇರು ಕತ್ತಲೆ ಕೊಲ್ಲುದೋನ ಸಣ್ಪೆರ ಬಲ್ಲಿದಾಯಿ ಕತ್ತಲೆ ಕುಳಿದು ಒಣಸೋನ್ಪರಲ್ಲಿ ದೀಪತೆ ಗೊತ್ತಾವಂದೆ ಅವು ಸೈತನ ಇಲ್ಲ ಅಲ್ಲಿ ಒಣಸೋನ್ಪಡೆ ಅಂದ್ರೆ ಕತ್ತೇರಿ ಕೈಟ್ಟು ಕಾಸು ಕೊರಿಯರ ಬಲ್ಲಿದಾಯಿ ಕತ್ತೇರಿ ಕೈಟ್ ಕಾಸು ಕೊರಿಯರಲ್ಲಿ ಅವು ಕೊಂಡ ಫಲಿತಾಂಶ ಇಜ್ಜಕ್ಲಿಗೆ ಹೂವೇ ಒಂಜಿ ವಸ್ತುಲ ಕತ್ತೇರಿ ಬಾರ್ದು ಕೊರಿಯರಲ್ಲಿ ಕಾಸಿನ ಎಂಚನ ಲೆಕ್ಕ ಮಂತೆರ ಬಲ್ಲಿ ಪನ್ಪರ್ತ ಅವು ದಾಯೆ ಕಾಸುನು ನಮ್ಮ ಒರಿಯ ಕೊರ್ನಾಗ ಇಂಚ ಲೆಕ್ಕ ಮಂತು ಕೊರಿಯರಲ್ಲಿ ನಮ್ಮ ಇಂಚ ಲೆಕ್ಕ ಅಂತ ಕೊರಡು ಕಾಸುನು ದಾಯ ಪಂಡ ಉಲಾಯಿಗೆ ಮಾಡ್ತದೆ ಲೆಕ್ಕ ಅಂತಂದಂಡ ನಮಕ್ ಉಲಾಯಿಗೆ ಬರ್ಪಣೆ ಕಾಸು ಇಜಿನೆಲ್ಲ ಪಿದಾಯಿ ಪೋಪುನು ಒಂದು ತರೆಟ್ಟೆ ರಡ್ಡು ಸುಲಿ ಇತ್ತಿನ ದಾಯ್ತರ್ತ ತರೆಟ್ ರಡ್ಡು ಸುಲಿ ಇತ್ತನ ದುಂಬು ದಾಖಲು ಪಂಪೇರು ಎಂಚ ಗೊತ್ತನ ರಡ್ಡು ಸುಲಿ ಇತ್ತನ ಈಗ ರಡ್ಡು ಮದಿಮೆ ಹಾಪುನು ಒಂದು ದುಂಬು ದಾಖಲು ಒನಸನ್ ದಕ್ಕಿಯರ ಬಲ್ಲಿದಾಯಿ ಒನಸು ಉನ್ಪು ಒರಿಯಿಂದಾಂಡ ನಮ್ಮ ಪಿದಾಯಿ ಹುಣ್ಣು ದಕ್ಕೆರ ಬಲ್ಲಿ ದಾಯ ಪಂಡ ಪುಂಡಿ ಉನ್ಪು ತಿಕ್ಕಂದನ ಕಾಲಲ ಇಪ್ಪುನು ಬೊಕ ನಮಕ್ ದರಿದ್ರ ಬರ್ಪುನು ಒಂದು ಉನಿಯರ್ನೆ ಬರೆಗಾಲ ಒನಸಾದ್ ಬಾರದೇರೇನೆ ಎಂಚ ಮಡಿಪೋಡು ಒನಸು ಮಂತನ ಉಂಡತ್ತ ನಮ್ಮ ಇಂಚಿರ್ದು ಅಂಚಿ ಮಡಿಪೇರಲ್ಲಿ ಅಂಚಿರ್ದು ಇಂಚಿ ಮಡಿಪೋಡು ಇಂಚಿ ಮಡಿತಂಡ ಎಡ್ಡೆವು ಅವು ಒನಸು ಕೊರ್ನಾಕ್ಲೆ ಫಲ ಇಜ್ಜಿದ ಲೆಕ್ಕ ಇಂಚಿರ್ದು ಅಂಚಿ ಮಾಡ್ತಾನ ಅಂಚಿರ್ದು ಇಂಚಿ ಮಾಡ್ತಾನ ಮಾತ್ರ ಫಲ ತಿಕ್ಕುಣೆ ಅಡಿಗೆ ಕೊನೆಡು ಕನ್ನಡಿಪ್ಪೆರ ಬಲ್ಲಿದಾಯಿ ಅಡಿಗೆ ರೂಮುಡು ಕನ್ನಡಿದಿಯರ ಬಲ್ಲಿ ಕನ್ನಡಿದಿಂದ ದುಷ್ಟ ಶಕ್ತಿಲು ಬರ್ಪಣೆಗೆ ಬೇಗ ಒನಸುನ್ನಾಗ ಬುಲಿಪೆರ ಬಲ್ಲಿದಾಯಿ ಒನಸು ಉಣ್ಣಾಗ ನಮ್ಮ ಎದುರುದೀದು ಬುಲಿಪೆರ ಬಲ್ಲಿ ಬುಲಿತಂದಂಡ ಅವು ಲಕ್ಷ್ಮಿಗೆ ಅವಮಾನ ಬಂತ ಲೆಕ್ಕ ರಾತ್ರಿ ಕೈತ ನೆತ್ತಿದೆ ಪೆರ ಬಲ್ಲಿದಾಯಿ ರಾತ್ರಿ ಕೈತ ನೆತ್ತಿದೆ ಪೆರ ಬಲ್ಲಿ ಕೈತ ಕಾರ್ದ ದಯ ಪಂಡ ಅವು ದರಿದ್ರ ಅರಿಶಿನ ಇಲ್ಲಲು ಕಾಲಿಯರ ಬಲ್ಲಿದಾಯಿ ಅರಸಿನ ಇಲ್ಲಲು ಖಾಲಿಯಾರ ಬಲ್ಲಿ ಅವು ದಾಯನ ಪಂಡ ಅವು ಲಕ್ಷ್ಮಿಗೆ ಇಷ್ಟವಾಯಿನ ವಸ್ತು ಎಂಚೆತ್ತನು ಫ್ರೆಂಡ್ಸ್ ವಿಡಿಯೋ ಬೊಕ್ಕ ಕಮೆಂಟ್ ಅನ್ಪೇರೆ ಮಾಡ್ಪೋಡ್ಚಿ ಇದಾಯ್ತಂಡಲ್ಲಿ ಡೌಟ್ ಎತ್ತನ ಬೊಕ್ಕ ಎಂಕಲ್ನ ಬಗ್ಗೆ ದಾಯ್ತಂಡಲ್ಲ ಪ್ರಶ್ನೆ ಎತ್ತನ ಕೇಳನ ಫ್ರೆಂಡ್ಸ್ ಬೊಕ್ಕ ಸಬ್ಸ್ಕ್ರೈಬ್ ಮಾಡ್ಬಿಡಕ್ಲಿ ಸಬ್ಸ್ಕ್ರೈಬ್ ಅಂತ ಓನೇ ಬಲ್ಲಿ ಬೊಕ್ಕ ಯಾನ್ ಪೂರ ಬರ್ಪೆ ಫ್ರೆಂಡ್ಸ್ ಬಾಯ್.